ಒಂಜೇ ಕೊಟ್ಟು. ಏರ್ ಲೈವ್ ಬರೋದಿದ್ಯಾ ತೂವರೆ. ಈ ಹಾ ಹಾ ರಸ ಒಂದು ಹೂ ಲೆಕ್ಕದ ಪಜಿರಿಗೆ ಎತ್ತನ ಬನ್ನ. ಹೂ ಹೂ ಲೆಕ್ಕದ ಲೈವ್ ಯಾ ಒಯ್ತ ಲೆಕ್ಕದ, ಒಯ್ತ ಲೆಕ್ಕದ ಮ್ಯಾಚ್ ಮನ್ಪವನ ರಸ. ಹಾಂ, ಅಮ್ಮೇರ ಲೆಕ್ಕದ ಇಜ್ಜ ಅಮ್ಮ. ಅವೇ ಪೆಜರಿದ ರಾಜ್ ರಡ್ಡ್ ಪಾತೆರ ಪನ್ನ. ಕ್ಯೂಟಿ ಗುಡ್ಲ ಲೈವ್ ಉಡ್ಲ ಎದ್ದೆ ಪಾತೆರ ರಡ್ಡ್ ಪನ್ನ. ಒಯ್ತ ಲೆಕ್ಕಡ್ ಈ ಗ್ರೌಂಡ್ ಕ್ಲೀನ್ ಅತ್ತನ್ನ ಒಂದು ದಾದ ಇತ್ತ ವಿಷಯ ಪನ್ನ. ಲವ್ ಅತ್ಯ ಲೈವ್. ದಿನಲ ಗೊಬ್ಬೊಡೊಂದು ಈ ಏಪಲ್ ಗೊಬ್ಬರ ನಿಕಲೆ. ಏಪಲ್ ಗೊಬ್ಬುದು ಪಜಿರ್ ಬೈದುವ ನಿಕ್. ಮರಿಯಲ್ಲ, ಮರಿಯಲ್ಲ ಸ್ಟಾರ್ಟ್ ಆದ ನನ್ನ ಅರೆಗಾಲ ಗೊಬ್ಬುಗ ಅಂದ್ ಪ್ಲಾನ್. ಅಂಜಾದಿತ್ತ ಪಜಿರಿಗೆ ಎತ್ತನದ ಶ್ರಮದಾನದ ಶ್ರಮದಾನ ಎದತ್ತು ಕೊಡ್ತ ಮುಗ್ಲೆ ಮಾತೇರಗಲ ಧರ್ಮ ಬೆಂಟು. ಹಾ, ಕುರೆ ಪೆಟ್ರೋಲ್ ಹಾಕ್ಲಿ. ಒಂಜಿ 50 ರೂಪಾಯಿ ಪೆಟ್ರೋಲ್ ಕೆ ಪೂರ ಒಟ್ಟು ಮಲ್ತದ ಎಂಗ್ ಕಾಣತ್ತ. ಅಂಡ ಕೆಲವರು ಕೊರ್ಪುಣೆ ಇಮ್ಮೆ ಇಮ್ಮೆ ನಂಜಿದ್ದಾಕಲ್ ಮತ್ತ ಈ ಕೊಡ್ತಾನೆ 50 ರೂಪಾಯಿ. ಕ್ಯಾಮರಾ ಪಿರ ತಿರ್ಗಂಡ ಪೆತ್ತ ಪೆತ್ತಲ ಕೊರ್ತುಜಿ ಅಂದಂದು 50 ರೂಪಾಯಿ ಕೊಡ್ತೇನೆ ಇಜ್ಜಿ. ಹಿ ಹಿ ಹಿ, ಯಾನ್ ನಿಕ್ಕೆ ಬನ್ನಿ ಪೆತ್ತ ಅಂದು ಐಕತ್ತು. ಇಂಚ ರಾಸನ್ನ ಸರಾಗದ ಪಜಿರಿಗೆ ಹತ್ತರಿಗೆ ಬೇಲೆ. ಒಂದು ಇಂಜಿನ್ ಅದಕ್ಕೆ ಒಂಜಿ ರೆಡ್ ಫ್ಲೆಕ್ಸ್ ಮಲ್ಪ, ಫ್ಲೆಕ್ಸ್ ಮಲ್ಪ ರಡ್ಡ್ ಮನ್ಪು. ಇಂಚ ಬಾಡಿ ಬಿಲ್ಡರ್ ಲೆಕ್ಕ ಇಂಚುವಲ್ಲ, ಇಂಚುವಲ್ಲ ದುಂಬು ಆಮಿಟ್ ಉಂಡು. ತುಗ ತುಗ ತಿರು ಮಲ್ಪಿಗೆ. Correct correct. ಹಾಂ, ಪಿರ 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 ತಿರುಗಿದೆ. ಹಾಂ, ಇಂಚ ಮಿತ್ತು ಮಿತ್ತು ಫ್ಲೆಕ್ಸ್ ಮಲ್ಪು. ಇಂಚಿನ ಮಿತ್ ಮಲ್ಪ, ಮಿತ್ ಮಲ್ಪು. ಇಂಚ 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 ಮಲ್ಪ ಇಂಚ. ಯಾ ಯಾ the May gym ಪೋಲಿಯಾ ಅರ್ನೋಳ್ಳೆ ಕೊಲ್ಲಿಂಬಿ. ಹಾಂ, ಗಂಟು ಹಿಡಿದ ತೊರ್ತನ ಎದುರು ಹೋಪೇನಾ ಇಜ್ಜ ಪೋಪೆ ಎದುರು. ನಿನ್ನ ಅನಿಸಿಕೆ ಅದ ಪನ್ನಿ ಅತ್ತ ಖಾಲಿ ರಡ್ಡ್ ಪನ್ನಿ. ಪಬ್ಜಿದ ಪುರ ಫ್ರೀ ಫೈರ್ ಪುರ ಸ್ಟೇಟಸ್ ಎಡಿಟ್ ಮಂತ್ ಪಾಡ್ದ. ಈ ಏನ ಗೊಬ್ಬುದಿ ನಾವು ಬೊಗ ಈ ಗೊಬ್ಬು ನನ್ನದ ಒಂದು ಲೈವ್ ಕ್ಯೂಟಿ ಗುಡ್ಲಾಡು ಗೊಬ್ಬು ಎಪೋಲ ಬಯ್ಯಾಡು. ಹಾ, ಅಂದಮೆ ದಿನೋಲ ಗೊಬ್ಬು ಅಂಚ ಲಾಯ್ಕದ ಒಂಜಿ ಪಜಿ ಅಂಚೆಂಚು ಕೆತ್ತುರ್ಮೆ ಕಾರು ತಾಗುಂಡು ಮಂಗ. ಹಾ, ಜೋರ್ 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 ಕೇನುಜಿ. ನಮ್ಮ ವ್ಯೂವರ್ಸ್ ನಗಲೆ ಕೇನುಜಿ. ಟೀಮ್ ದಾಕಲ, ನಮ್ಮ ಟೀಮ್ ದಾಕಲ. ಏ ಮಿಷಿನ್ ಬಂದಲ್ ಮೇರ ಪಾತ್ರ ನುಲ್ಲೆಂಬೆ ದಣ್ಣಿ. ಅದ ಅದ ಬನ್ ಬನ್. ನಮ್ಮ ಪಂಚಶಕ್ತಿ ಟೀಮ್ ದಾಕಲು. ನಾನು ದಿನೋಲ ಗೊಬ್ಬುದು, ಫಾರ್ಮ್ ಬರೋಡು. ಹಾ, ಐಕ್ ಐಕ್ ಫಜಿರಿಗೆ ಎತ್ತನ. ಟೀಮ್ ಅಲ್ತದ ಗೊಬ್ಬೊಡೊಂದು. ಹಾ, ಓಕೆ. ಆದ ನಿತ್ತೆ ಒಂಜಿ ಓನರ್ ನಿತ್ತೆ ಕೋ ಓನರ್, ಕೋ ಓನರ್ ದಾದ ಕೊಡಿಂಜ ಓನರ್ ದಾದ ಅನ್ಪುನೈಕ್. ఆయన ಬುಡಿದ್ದಿ, ఆయన ಬುಡಿದ್ರಿ. ನೀಕೇನ್ಗ ಮಾತು. ಸಾರಿ ಸಾರಿ. ಅದು ತಾಂಡಲ ಒಂಜಿ ಪನ್ಯ ರಡ್ಡ್ ಪಾತೆರ. ಏ ಒಂದು ಉದ್ದೇಶದ ಅತ್ತಂಡ ಈ ಕೆತ್ತು ನೆಟ್ನಿಕದ ಜಾಲಿ ದಿಕ್ಕೊಂದು ನತ್ತು ಇದ ಅತ್ತು ಏ ಪನ್ ನಿಕ್ಕೊಂಜಿ ಖುಷಿ ದಿಕ್ಕೊಂದು ನತ್ತು ನಿಕ್ಕೊಂಜಿ ಫೋರ್ಸ್ಫುಲ್ಲಿ ಅದು ಲೆತ್ತ ಮತ್ತಿನ ರಾಜೇಶ್ ಎಂಚ ಎಂಚ ಪನ್ ಪನ್ಯ ರಾಸ ಸಿ ಅವಪದ ಪಾತೆರಲ್ಲಿ ಸೆನ್ಸರ್ ಬ್ರೋ ಕಟ್ ಮಲ್ತ ಪಾಡ್ರ ಆಪುಜಿನೆಟ್ ಲೈವ್ ಎಂಜಿನ ಪಾತೆರ್ನಿ ಒಟ್ರಾಕ್ಸಿ ಬಾಯಿಗೆ ಬರ್ತೀನ ಮತ್ತ ಒಂಜಿ ಬಾಯಿ ಕೊಡ್ತೇನೆ ದಾತದ ಪಾತೆರ್ನ ಕಲ್ಲದ ಕೋಚಿ. ಏ ಬೇಡಲ್ಪ ಪೋಮೆ ಪೋಮೆ ಪೋಮೇಲಲ್ಪ. ಯಾನು ಗ್ರಾಸ್ ಕಟ್ಟಿಂಗ್ ವಿಡಿಯೋ ಲೈವ್ ಮಲ್ಪು. ಲೈವ್ ಏತ್ ಜನ ಸಾಕಾರ ಡೊನೇಷನ್ ಅಲ್ಪೇರು ಗೊತ್ತ ನನಗೆ. ಒಂದೇ ಪುಟ್ಟಿ. ಮರಿಯಲ ಕರೆದು ಅರೆಗಾಲಡು ಗೊಬ್ಬನ ಪರಿಸ್ಥಿತಿ ಬಣ್ಣಗ ಪಜಿರು ಬತ್ತಿನ ಗ್ರೌಂಡ್ ಕ್ಲೀನ್ ಮಲ್ಪುನ ಈ ಒಂಜಿ ದಾದಾನ ಪೇರು ನೆಕ್. ಈ ಒಂಜಿ ದಾದಾನ ಪೇರು. ಈ ಒಂಜಿ ಪೊರ್ಲುದ ಲೇಸ್ ಅದ ಲೇಸ್ ಕುರ್ಕುರಣ ದಾ ದಾ. ನೀಯೇ ಪಂಗಿ ವಾಡಿ ಏ ಏ ಬಜ್ಜಿ ಎಲ್ಲಿ ಕೆತ್ತೋಡು ಅಂದ್ ಕೆತ್ ಕೆತ್ ವೀಡಿಯೋ ಎತ್ತಿ ಲೈವ್ ಜರಾಸ ಕ್ಯೂಟಿ ಗುಡ್ಲಾಡು ರಡ್ಡು ಜನ ತೂವೊಂದು ಎಕಡೆ ಪತ್ತೊಂದು ಜನ ತೂವಂತೇರು ಎತ್ತೇ ಜನ ತೂವೊಂದು ಜೆ ಅವು ನಿನ್ನ ಸೈತ್ ಸೈತಿ ಉಪ್ಪತ್ರ ಜಾಸ್ತಿ ಈಗ ಲೈವ್ ಉಂತ್ಯ ಒತ್ತರಲ್ಲಿ ಏಪಲ್ಲ ಪೂರ ಐಟ್ ಎಲ್ 50 ಜನ ಸಬ್ಸ್ಕ್ರೈಬರ್ ಉಳ್ಳೇರಿ 56 ಜನ ಇತ್ತ ರಡ್ಡು ಜನ ಪೂರ ಊದಕ್ಲೆ ತುಲ್ತ ನಮ್ಮ ಐಟ್ ಪೂರ ವೀಡಿಯೋ ಪೂರ ಭಾಳ ಇರ್ತದೆ ಲಾಗ್ ಮಾತ ನನ್ನ ಪಾಡುಡು ಮಾರೆ ಕ್ಯಾಮರಾ ಸಾರಿ ಇದೆ ನನ್ನ ಎಂಚ ತೋಜುನು ಗೊತ್ತಜಿ ಎಡ್ಡೆ ನೆಟ್ವರ್ಕ್ ಇತ್ತ ಎಡ್ಡೆ ಲಾಯ್ಕ್ ಅಪ್ಲೋಡ್ ಆಪು ಕ್ಲೀನ್ ಬರೋದು ಐಫೋನ್ ಜೋಕುಲ್ ಬಾಲೆಲ್ಲು ಎಡ್ಡೆ ಬೇಲಲ್ತದಲ್ಲ ನಿಮ್ಮೆ ತಿಗಲೆ ಗಂಟೆ ರೀ ಕುಂತೋಂದೆ ಬೇಲಲ್ ಪಂದೆ she ಬಾಯಿಡ್ ಸರಿ ಕಟ್ಟದ ಪಾತ್ರೆ ಬಡ್ರ ಸರ್ ಒಂಜಿ ಕ್ರಿಕೆಟ್ ಗ್ರೂಪ್ ಪಂಡ ಒಂಜಿ ಎಡ್ಡೆ ಪಾತ್ರೆ ಬರೋಡು ಒಂದು ಅವೇ ಪಾತ್ರೆ ಇರುತ್ತೆ ಹೆಕ್ ಅವು ಇಂಚಿನ ಅವು ಒಂಜಿ ಪಾತ್ರೆ ರಾಸ ಕೊಟ್ಟರು ಕಡ್ಪುಚ್ಚಿ ಆಯ್ ಒಳ್ಳೆ ಬಾಕಿದೊಲ್ಲೆ ನಮ್ಮ ನಮ್ಮ ನಿಖಿಲ ಕ್ರಿಕೆಟ್ ಟೀಮ್ ನಿಖಿಲ ಕ್ರಿಕೆಟ್ ಟೀಮ್ ನೀತೇನೆ ಜನ ಅಂದ ಯಾನ್ ಯಾನ್ ನಿಖಿಲ ಕ್ರಿಕೆಟ್ ಟೀಮ್ ನಾವು ಆ್ಯಂಡ್ ದುಡ್ಡು ಕೊಡ್ತಿಲ್ಲ ತಿಲ್ಲ ಕಾತರ ಇಂಟ್ರೆಸ್ಟ್ ಇತ್ತು ಒಟ್ರ ಸಿಕ್ಕತ್ತು ಜಾಯ ಚಿತ್ರ ಇಟ್ಟು ಕೆತ್ತರ ಅಂಡ ನಿಖಿಲಗೆ ಹಾಂ ಬಯ್ಯಡ್ ಜೋರ್ ಪಣ್ಣ ಕೇನು ಜಿನೆಟ್ಟ ಮೊನ್ನೆ ಬಾಡಿಗೆ ಹೊರಡು ಬಾಡಿಗೆ ಒಂದು ದಿನ ಗೊಬ್ಬರ ಗೊಬ್ಬರ ಜರ ಬಾಡಿಗೆ ಹೊರಡು ಮರಿ ಎರಡಕ್ಕೆ ಎಂದು ಮಿಷಿನ್ ಕೊನೆ ಸಾಮಾನ್ಯ ಕೇಂದ್ರ ಕೊನೆ ಕೊನೆ ಮೊಬೈಲ್ ಉಂಡು ಮೊಬೈಲ್ ಉಂಡು ಕುರಿಗೆ ಲೈತುಲಗೆ ಚೂಡಿ ಗುಡ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಮ್ಮ ಚಾನಲ್ ಒಂದು ಯೂಟ್ಯೂಬ್ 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 ಪ್ರವೀಣ್ ಕಾಣಿಗ ಅವು ಪೂರ ಬುರ್ಚಿ ಬೊಕ್ಕತ್ತಿಲ್ಲ ಅಂಜ ಆತ ಸರ್ ಕೊಡನ್ ಸರಿ ಕೊಡನ್ ಸರಿ ಕೊಡನ್ ಸರ್ ಅದನ್ನ ಪಂಡತೆ ಇನ್ನ ಬಾಯಿ ಪಾತ್ರೆ ಕುಡರ ಕುಡರ ಯೂಟ್ಯೂಬ್ ಬುಟ್ಟಿಯಾ ಯೂಟ್ಯೂಬ್ ತಿಂಟು ಇದಲ್ಲ ಇದಲ್ಲ ಇದೆ ಬಲ್ಲ ಬಲ್ಲ ಬೊಕ್ಕ ಬಜ್ಜಿಗೆ ಇದೆಲ್ಲ ಈ ರಡ್ಡು ಇದೆಲ್ಲ ಇದಲ್ಲ ಅವು ನಿಕ್ಕುತ್ತಲ್ಲ ನೀನು ನಿಕ್ಕೊಂಜಿ ಎಂಚ ಫೀಲ್ ಆವೊಂದು ನೀತ ರಾಸ ನಿಕ್ ಫಸ್ಟ್ ಟೈಮ್ ಬೇಗಾರ ಅಂತ ನಿಕ್ ವೈರಸ್ ಕೊನೋಡ ಅಣ್ಣ ಅತ್ತತ್ತು ಪನ್ಪಣಿಗೆ ಸೀದಾ ಸೀದಾ ಉತ್ತರ ನಾರ್ಮಲ್ ಏ ನಾ ಪನ್ಪಣಿಗೆ ಏನು ಹಾಂ ನಿಕ್ ಒಂದು ಫಸ್ಟ್ ಟೈಮ್ ಲೆಪ್ಪುನಾಗೆ ರಾಜಸಲೆ ಎತ್ತ ನೇರ್ಲೆತ್ತೀನಿ ಇಡೀಗ ಬೇಲಲ್ಪ ಒಂದು ನಿಖಿಲೆ ಬತ್ತಿನ ಸ್ವ ಉದ್ದೇಶ ಈಯೆ ಬತ್ತಿನ ಆತ ಮನಸ್ಫೂರ್ತಿ ಅದು ಹಾ ನಿಖಿಲ ಗೊಬ್ಬರ ಮನಸ್ಸುಂಡ ఒక ಮೂಜಿ ಕಾಸ್ತ ಮೊರೆ ಕಾಂಡಲೆ ಪುಣ್ಣದೇ ಬೈಜ ನಾ ಲೈನ್ ದಿನ ಅಂದು ಕ್ಯೂಟಿ ಗುಡ್ಲ ಮಾರೆ ಇಂಚಿನ ನಮ್ಮ ಗುಡ್ಲ ಹತ್ತು ಮಾರು ಕ್ಯೂಟಿ ಗುಡ್ಲ ನಮ್ಮ ಗುಡ್ಲ ನಮ್ಮ ಗುಡ್ಲ ಸರ್ಚ್ ಯಾನು ಕ್ಯೂಟಿ ಕುಡ್ಲ ಲೈವ್ ಐದು ಪುದರ್ ಚೇಂಜ್ ಅಲ್ಪ ಬಟ್ ಚಂದ ಕ್ಯೂಟಿ ಗುಡ್ಲ ವಾಡಿನ ಫಸ್ಟ್ ಬರ್ಪುಂದ ಎಂಗಲ ಫಾರ್ the first time ನೆಟೆ ನೆಟೆ ಬರ್ಪು ಫಸ್ಟ್ ಐನು ಸಬ್ಸ್ಕ್ರೈಬ್ ಮಲ್ಪೋಡು ಬೆಲ್ ಐಕನ್ ರಾಪಕ್ಕ ಒತ್ತೋಡು ನೀವು ಚಾನಲ್ ಒತ್ತನಾಗ ಲೈವ್ ಸ್ಟಾರ್ಟ್ ಆತಂడి ಅಲ್ಲ ಸೌಂಡ್ ಉಂಡು ತುಕ ಪಾತೆರಿಗೆ ಪಾತೆರ್ನ ಕೇಳ ಈ ಅಡೆ ಪೋದು ರಾಸರ ಪಾತೆರ್ ಪಾವು ನಾ ರಾಸ ರಾಸ ಲೈವ್ ನಾ ಪೋದು ರಾಸನ ಪಾತೆರಿಗೆ ಬನ್ನಿ ಪಾತಿರಿಯಾ ಏಯ್ ಪಾತೇರಿ ಹಿಂಗೆ ಜಸ್ಟ್ ಲೈವ್ ಚೆಕ್ ಮಾಡ್ತೀನಿ ಆಕ್ಚುಲಿ ಅಡೆ ಪಾಪ ನಾ ಅಡೆ ಪೋನ ಲೈಕ್ ಏನತ್ತಲ್ಲ ಹೆಂಗಲ ಬಿರ್ಸಕ್ಕಿಗೆ ಜವನೆ ಪೂರ ಇಡೀ ಗ್ರೌಂಡ್ಗೆ ಎತ್ತಿ ಇನ್ನು ಕೊಂಚ ಸನ್ಮಾನ ಅಲ್ಪೋಡು ಬಯ್ಯಾಡು ಹಾಂ ಸ್ವರ್ಣ ಮಂದಿರ ಸ್ವರ್ಣ ಮಂದಿರ ಸ್ವರ್ಣ ಬಾಗಿಲುಡು ಆಮೇಲೆ ಮಿಸ್ಟರ್ ಪುಟ್ಟೆ ಹಾಂ ಎರಡು ಪಾತ್ರ ಬಣ್ಣ ರಾಸಿನ ಲೇಯ್ದಿಲ್ಲ ಎಡ್ಡೆ ಕ್ಯೂಟಿ ಯೂಟ್ಯೂಬ್ ಲೈಕ್ ನೀರು ಸಮೇತ ಊರೊಂದು ನೀರ್ಲ ಕೊಡ್ತ ಜನ. ಐದು ದಾದಕ್ಕೆ ಉಂಟು. ಓ ಹಾ ಹಾ, ಕ್ಯೂಟಿ ಗುಡ್ಲ ಬುಡ್, ಅವು ಆಟೋಮೆಟಿಕ್ ಅಪ್ಲೋಡ್ ಆಪು. ಗೋವಾಡ್ ಗೋವಾಡ್ ವಾಸ. ನಮ್ಮ ಏಪಲ್ ನಮ್ಮನೊಂದು ಒಂಜಿ ಸಂಸ್ಕೃತ ಪ್ರಕಾರ ತುಳುನಾಡು ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನಾಂಡ್, ಐನ್ ಇಜಿನ್ನ ಏಳು ಇಜಿನ್ನ ಒರುಂಬ ಅಂಚ ದೆಪ್ಪುಡ ತರ. ಐನ್ ದೆತ್ತಾದ ನಾನು ರಡ್ಡ್ ದೆಪ್ಪು, ನಾನು ರಡ್ಡ್ ದೆಪ್ಪಿಯ ವಿಡಿಯೋ ಸತ್ಯ. ಯಾನ್ ಆಕ್ಚುಲಿ ವಿಡಿಯೋ ಈ ವಿಡಿಯೋ ಮಲ್ತಂಡ ಈ ಒಂಜಿ ಉಂದಾಪ ದಾದ ಒಂಜಿ ಪನ್ಪು ದಾದ ಅನ್ಪುನ ಐಕ್ ಐಕ್ ದಾದ ಪನ್ಪಿರ ತಂಬೆ ಅವ ಆಪಿರ್. ಈ ಬಾಲ ಕಾರ್ಮಿಕ ಅಲ್ಪ ಅದ ಜೋಗುಳ್ಳ ಬತ್ತೊಂದು. ಅದೇ ಅದೇ, ನಿಕ್ಕ ಅವು ಪಜ್ಜಿ ದೆಪ್ಪು, ಕಲ್ಲು ದೆಪ್ಪುತ್ತಲ್ಲ ಐಟ್ ಹಿಡ್ದು ಎನ್ನಲ್ಲ ಸೇವೆ ಕಾಂತಾರದ ಕಲ್ಲದಲ್ಲೇ ಕೊಂಡು ತಲೆಗೆ. ಅಲ್ಪ ಅಲ್ಪ ಪುಂಡಿ ದಕಲ್ ಮಾತ ನೀರು ಕಣತ್ತು ಕೊರಿಯೇ ನಮ್ಮನ ಬೇಲೆದ. ಆಸ ಸ್ಕೋರ್ದ ಒಂದೇನಾ? ನೋ ಸ್ಕೋರ್ದ ಒಂದು ಮಾತ್ರ, ಇಡಮಟ ಮಾತ್ರ ಇಪ್ಪಡದ, ಇಡಮಟ ಮಾತ್ರ ಇಪ್ಪಡ. ಎಸ್ ಬಚ್ಚಿನಾ ನಾ. ಹಾಂ, ಏನು ಕೆತ್ತ ಇದು ಅಂಚೆ ಅನ್ಸರ ಕೊನು ಆಡ್ ದೊಡ್ಡ ಪಾತ್ರೆ ಬಂತು. ಏಡ. ಸರ್ತ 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 ಇಂತ ನಾ ಇದನ್ನ ಆಯ್ತು ಹೌದು. ಕರೆಕ್ಟ್ ಉಂಟು, ಸ್ಟೇಬಲ್ ಅದು. ಕೂಲ್ ಆಯ್ತು, ಕೂಲ್ ಆಯ್ತು. ಎದುರ್ಬೋದು. ಒಂದು ಗಾಡಿ ಒಂದು ಬೈದು ಇನ್ಸ್ಟಾಗ್ರಾಮ್. ಒತ್ತ ಸ್ಕ್ರೀನ್ ಒತ್ತ. ಏ ರಾಜಣ್ಣ, ಬ್ಯಾಟ್ರಿ ದಾದನ ಬನ್ನಿಯಾ. ಮೊಬೈಲ್ ಬೆಚ್ಚಲ್ ಹಾಕದು ವಸ್ತುನಿಯಾ. ಮೊಬೈಲ್ ಅಂದ್ರೆ ಏನೋ ಬೆಚ್ಚಲ್ ಹಾಕುದು ನೀವು ಮೊಬೈಲು. ದೊಂಬು ಗೊತ್ತಾ ಅದು? ಆ್ಯಕ್ಚುಲಿ ದೊಂಬುಗು ದಾದ ಗೊತ್ತುಂಡ? ಈ ಐನ ಒಂಜಿ ಒಂಜಿ ದೆಪ್ಪುನ ವೇಸ್ಟ್ ಕೊಡ್ತೀನಿ, ವೇಸ್ಟ್ ಕೊಡ್ತು ಪಾಡ್ಯ. ಏರ್. ಈ ನಾನು ಪೂರ ಪಜಿಗೆ ಆಲ್ಮೋಸ್ಟ್ ಒಂಜಿ ಮುಕ್ಕಾಲು ಗ್ರೌಂಡ್ ಕ್ಲೀನ್ ಆನದ. ಹಾಂ. ಆಂಜನೇಯಪ್ಪ ಮುಕ್ಕಾಲು ಗ್ರೌಂಡ್ ಫುಲ್ ಸುತ್ತ ತಿರ್ಗ ಗಿಂಬಲ್ ಕಿಪ್ಪೊಡಿ ನಾ ಕೈ ಕಾರಣ ಅಂತಾರ. ಅದು ಪೆಟ್ರೋಲ್ ಖಾಲಿ ಅಣ್ಣ, ಆನೆ ಪೆಟ್ರೋಲ್ ಖಾಲಿ ಅಣ್ಣ. ವ್ಯವಸ್ಥೆ ಟೆಕ್ನಾಲಜಿಯ. ಟೆಕ್ನಾಲಜಿಯಾ. ಒಲ್ಪ ಒಲ್ಪ ರಾಸ, ಒಲ್ಪ ಮಾತಾರಾಸ ಒಲ್ಪ. ಒಂಜಿ ನಾಲ್ಕು ಅಲ್ಪ ಆ ಸೈಡ್. ಅತ್ತೆ ವಾಸ ಇಡು ಬನ್ನಿ. ಅಲ್ಲಿ ಮಿತ್ತ ಅಲ್ಪ ಮಿತ್ತಂತೆ ಅಪ್ಪ ಕಾಲು ಪಿರೋಡು. ಹರಿ ಓಂ. ಬಾಟ್ಲಿ ದಕ್ಕಿನತೆ ಇಯೇ ಬಕ ಅಂಚಿ ದಕ್ಕಿನತೆ ಬಕ ಕಡೆ ಬಾಯಿಲ್ಲ ಬಕ ಪ್ಯಾಂಟ್ ಅಂಗಡಿಗೆ ಅದ ಪೋದು ಬಲ್ಲ. ಮಣ್ಣು ಇತ್ತ ಕೂಡ ಅಲ್ತು ಜಿಡ್ಡಿರ್ದೆ ಪಡಿಯ. ಲೈವ್ ಇಪ್ಪು ಏಪಲ್ ಎಂಟರ್ಟೈನ್ಮೆಂಟ್ ಕೊರೋಡು, ಎಂಟರ್ಟೈನ್ಮೆಂಟ್ ಕೊರೋಡು ನಾನು ಗೊತ್ತುಂಡ ಸ್ಟೋರಿ ಮಣ್ಣು ದಾದಾ ಎನ್ನ ಲೆಕ್ಕದ 50 ರೂಪಾಯಿ ಕೊಡ್ತು ಎನ್ನ ಕಾಸು ಇಜ್ಜಿಂಬೆ. ಎನ್ನ ಲೆಕ್ಕದ ದಾದ ಉಂಡ. ಈ ಕ್ಯೂಟಿ ಗುಡ್ಲದ ಓನರ್ ಕಾಸು ಮಾಡ್ದು ಜೇರ್ ಅಂದು ಹೇಗೆ ಬೇಲೆ. ಈರ್ನ ಲೆಕ್ಕದ ದಾದನಲ್ಲ ಉಂಡ. ದಾದಾ. ಪರ್ಪುನ ಅಂಚಿತ್ನ. ಪರ್ಪಣ ಸ್ಪೈಟ್ ಹಾ ಗೊತ್ತು ಜರೆ ಗೊತ್ತು ತೂದೆ ಪೂರ ಸಬ್ಸ್ಕ್ರೈಬ್ ಇಲ್ಲ. ಏಸು ಮನೆ ಗೊತ್ತು ಎಂಟು 12 ಜನ ಇತ್ತೇರೆ ಕಡೆ ಇತ್ತೆ 2 ಜನ ಇತ್ತಿರ್ತೆ ಎರೆ ಗೊತ್ತು ಏರ್ ತೂವೊಂದಿಲ್ಲ. ಮೊನ್ನೆ ಏರ್ ಹಾಕಿ ನಿಗಲ ಕ್ಯೂಟಿ ಗುಡ್ಲಾಡ್ ವೀಡಿಯೋ ಬರ್ಪುಜಿ ಮಾರೆ ದಾನೆ ಏರ್ ಹಾಕೇಂಡಿ ದಾದಂದು ಹಾ ಅಂದ್ ಮಾರೆ ಎಂಗ್ಲ ಕ್ಯಾಮರಾ ಇಜ್ಜಿಂದ ಅರೆಗೆ ತಾನೆ ಗೊತ್ತು ದಾದಾ ಕೊಲ್ಲಾಬ ಪ್ರಮೋಷನ್ ಮನ್ಪುಗ ನಮ್ಮ 50 ಸಬ್ಸ್ಕ್ರೈಬರ್ ಬತ್ತ ಅವಳು 50 ನೆಟ್ ನಮ್ಮನ ಗುರ್ತದ ಹಾಕಲಿ ಫ್ರೆಂಡ್ ಹಾಕಲಿ ಎನ್ನ ನಾಲ್ ಅಕೌಂಟ್ ಸಬ್ಸ್ಕ್ರೈಬರ್ ಅಡ 50 52 ಮೈನಸ್ 52 ರಡ್ಡು ಇಲ್ಲದ. ಒಂದು ಆಯಲೆ ಕಾಣದ ಅಂಕಿತ್ ಬಯಾನ್ ಪುರಿ ಒಳ್ಳೆ. ದಾದಾ. ರಾಮ್ ರಾಮ್ ಬೈ ಸರಿಯಾನೆ ಹಾಯ್ ಕೊಟ್ಟು ಬರ್ತದೆ ವರ್ಕೌಟ್ ಆಗ್ತದೆ. ಲಾಸ್ಟ್ ಟೈಮ್ ಮುನ್ನನಿಲ್ಲ ಹೆಂಗೆ ಕೊಟ್ಟು ಬರ್ತೀನಿ ಮಾಡಿ. ಇತ್ತ ಮೂರು ಬತ್ತಿ ಯಾರತ್ತ. ಏ ದೂರ ಆಸ. ಪೆಟ್ರೋಲ್ ಕಂಡ್ರೆ. ಬಣ್ಣ ಅಂಚನಲ್ಲ ಪಣ್ ಒಂದು ಪರ್ರಗಣ. ರಾಜಣ್ಣ ಪರ್ಪುನ ದಾದನಲ್ಲ ಕಣ ಪರ್ಪುನ ಪರ್ಪುನ ಅಂಚಿತ್ ಕಣ. Sugarless, sugarless juice, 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 juice. ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಆಜಿ ಬತ್ತಲ್ಲ. ಕನಪನಿಜ್ಜ. ಹಾ ಟೊಪ್ಪಿ ಎಂಕದೆ ಯಾನ್ ಪತ್ತಂದೆ ಇಜ್ಜಿಗೆ. ಪಿಚಿನುಣ್ಣುವೆ ಅತ್ತೊಂದು ಪರ್ಮಿಷನ್ ತಂದರು ನೀವು ಕೆತ್ತಾರೆ ಮತ್ತೆ. ಅಯ್ಯ ನಮಕ್ ಮ್ಯಾಚ್ ಗೊಬ್ಬರ ತಿಕ್ಕಂಡೆ ಉಂಡು. ಅವ್ರು ಸುದ್ದಿ ಬೋತ ಏ ಕೆತ್ತಂದುಲ್ಲಾರ ನಿಖಿಲ ಜ ಹಾ ಮಾರ್ದಿರ. ಇನ್ನು ಹೊಸದ್ ಬ್ಯಾಟ್ ಕನ್ನರುಂಡು. ಹಾ. ಹೊಸ ಬ್ಯಾಟ್. ಏತ್ ರೂಪಾಯಿ ಓಲ್ತುದು? ಅಲಂಗಾರದ್ದು. ಈ ಸಲ ಕಪ್ ನಮ್ದೆ ಅಣ್ಣ. ಹ್ಞೂ ಹಬ್ಬ ಚುಂಬೆ. ಈರ್ದಾನೆ ಮುರನ್ ಮ್ಯಾಚ್ ಬೇಜಾರು. ಯಪ್. ಎಂಕಲ್ ಮುರಂಚ ಗೊಬ್ಬ ಅಂದೆ ಅಲ್ಲ. ಬೇಲೆ ಬಂದಿತ್ತೆ. ನಮ್ಮ ಸ್ಟಂಪ್ ಇಜ್ಜಂದ ಕಲ್ಲು ಪೂರ ದೀತ ತುಲಿ. ಹಮ್ನಿ ಪಜಿರ್ಬೆ. ನಾನು ಒಂಜಿ ಬೊಕ್ಕ ಜಾಸ್ತಿ ಬರ ಹಿ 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 ಒರಿಲ್ದು ಒಂದು ಜೀರ್ ಹುಮ್ಮ ಈಗ 20 ಮಿನಿಟ್ಸ್ ಆನ್ ಜಾಗ ದೋನರ್ ಬತ್ತೆ ಮಿಸ್ಟರ್ ಸತೀಶ್ ಸರ್ ಅಕ್ಕ. ಕಾಲ್ ಅಂತ ಇಲ್ಲ ಮೊಬೈಲ್ ಕಾಲ್ ಅಂತ ಎನ್ನ ಮೊಬೈಲ್ ಬೇಕಾರೆ. ಅಯ್ಯಪ್ಪ ಸದ್ಯಕ್ಕೆ ಇಡೀ ಎಂಡು ಅನ್ಪುಗ ಲೈವ್ 20 ನಿಮಿಷ ಯಾವ ಕ್ಯೂಟಿ ಕೊಡ್ಲದ ಪ್ರಪ್ರಥಮ ಲೈವ್ ಅದಾ ಫಸ್ಟ್ ಲೈವ್ ಅತ್ತೊಂದು ಯೂಟ್ಯೂಬ್ಡು ಹಾಂ ಇನ್ಸ್ಟಾಡ್ ಬೈದು. ಬಾಯ್ ಬಾಯ್. ಹಾಂ, ಇನ್ಸ್ಟೆಡ್ ಆಪುಜಿ. ಪೋನಾಗ ಒಂಜಿ ಲಾಸ್ಟ್ದ ಸೊಲ್ಮೆಲ್ ಪಣ್ಗೆ ಮಾತೆರಿಗಳ ಪಣ್ಮೆ ಪುಟ್ಟ ಸೊಲ್ಮೆಲು.